ಹ್ಮ್. ಸಿಕ್ಕೂರ ವಸಂತ. ಕೊಂಚಲ್ ಪೂರ ಹೋಯ್ತೀರಿ ಮೀನ್ ಬರ್ತೀರಿ. ಉಂಡಲ್ಲ ಜಾಗ ಉಂಡು ನೀರಂಜಿ ಮಾರೆ. ನಮ್ಮ ವಿಮಾನಡ್ ಬತ್ತಿಂದಲೇ, ವಿಮಾನಡ್ ಬತ್ತಿಲ್ಲ ಕಾಲ್ ತಂದುಲ್ಲ ಮಾರೆ ಓನರ್. ನಮ್ಮ ಇತ್ತೆ ಒಲ್ಬಲ್ಲ ಮಟ್ಟು ಬೀಚ್ ಇಡದ. ಮಟ್ಟು ಬೀಚ್ ಇಡೀನಿ ಮೀನ್ ಪತ್ತುನ ಸ್ಪರ್ಧೆಗೆ. ನೀರ್ ಮಾತ್ರ ಸಖತ್ ಮೀನ್ ಸಿಕ್ಕೊಂದಿಚ್ಚು ಪೂರ. ಪೂರ ಮಂಡೆ ಚಡ್ಕುಲೋ ಅಂತ. ಮೀನ್ ಇಚ್ಚೆ ಪೂರ ಕುದೊಂದೇರಿ. ನಮ್ಮ ಎಟ್ಟಿ ಬಸ್ಸದ ಪ್ರಯೋಜನ ಇಚ್ಚ. ಅವನ ಟೈಮ್ ಮೀನ್ ಸಿಕ್ಕುದು ಅಲ್ಲೇ ಬಾರ್ದು. ನಮ್ಮಲ್ಲಿ ಬಾರ್ದೇನಾ? ಜೂನ್ 47 ಜಾಸ್ತಿ ತುಂಬ. ನಾವು ಅಡಿಗೆ ಬಾಯ್ತ ಬಂಡ ಅವಲ್ಲ ಅವೇ ದೇವಸ್ಥಾನ, ಭಂಡಾರಿನಾಥ ದೇವಸ್ಥಾನ. ಭತ್ತ ಭತ್ತ ಕೈತಲ್ ಭತ್ತ. ಜಾನದಲ್ಲ ಮೀನ್ ಸಿಕ್ಕೊಂದಿಜ್ಜ ಅಂತ ಮತ್ತೆ ರೈ ಬಿಡಲ್ಲ. ಸ್ವಲ್ಪ ಮೀನು ಹಿಡಿಯೋ ಸ್ಪರ್ಧೆಗೆ ಜನಪುರ ಫೋನ್. ಮೀನ್ ಸಿಕ್ ಹಾ ನಮ್ಮ ಬತ್ತಿರದಲ್ಲೇ ಮೀನು ಗಾಲವಾಡ್ನವ್ರು ಬತ್ತೀರ. ನಮ್ಮಲ್ಲ ಗಾಲವಾಡ ಅಂದ ಅಭಿಮನ್ಯು. ಹಾ, ಏನ ಅಂದ ಸಿಮೆ ಏನಕ್ಕೆ ಅಂದ ಪಿಟಿ ಫೋನ್ ಮಾಡ್ತಂದ. ಸುಲಭ. ఒక ಜಿಂಜಿ ಅದ ಒಂಜಿ ಶಾಡನ. ಓ ಶಾಡ್. ಎಡ್ಡಂಡದ ಒಂಜಿ ಕಲ್ಲಾರು ಬೊಕ ಮೂಜಿ ಕೊಕ್ಕರ್, ರಡ್ಡ್ ಕಲ್ಲಾರು, ಮೂಜಿ ಕೊಕ್ಕರ್, ಒಂಜಿ ಜಂಜಿ. ಹ್ಮ್. ಹ್ಮ್, ಇಚ್ಚೆ ಮೀನು ಇಚ್ಚೆ. ಸ್ಟಾಲ್ ಬಾಡಿಗೆ. ಜನ ಗೊತ್ತಲ್ಲ. ಆಯ್ ಉಲ್ಲೆ ಮನೀಶ್ ಇಲ್ಲ ವೈಶನ ಫ್ರೆಂಡ್. ಒಬ್ಬರು ಯಾಪ. ಫೋಟೋ ಫಾರಿನ್ ಅವು ತುಂಬಾ ಸದಿದೆ. ಅವ್ನ ಹಸಿ ಬಿಟ್ಕೊಡಲ್ಲ. ಅದನ್ನ ಎಂತ ಪಾರ್ಟಿ ಮಾಡ್ತಿರ್ಬೋದು. ಪಾರ್ಟಿ ದುಂಬು ದುಂಪುಡೆ ಸುಮಾರು ಉಂಟು ಕೋರೆ. ಓಕೆ. ಮಸ್ತ್ ಪೋಯಿನ ಉಂಟು ದಿಕ್ಕು ಗಾಡಿ ಮೊನ್ನೆ. ಸಿಕ್ಕೂರ ವಸಂತ ಅಸೆಗಿರ್ದ ಮಾಡ್ರಿ. ಓಕೆ, ಮಟ್ಟು ವಾರದ ಮೇರೆ ಇಂಪ್ರೆಸ್ ಆದ ಇತ್ತೆ ಮುಲ್ಪ ವಾಡೊಂದುಲ್ಲೆರ್ ಪಡುಕೇರಿ ಪಡುಕೇರಿ. ನಮ್ಮ ಜವನೇರ್ ಗಾಲ ವಾಡ ಅವು ಪೋಯಿನಿಯಾ ಪಂಡಾರ್ಥ ಬಜೇರಿ. ಈ ಜನ ಐತೆ ಕೆಂಬೇರಿ ಬತ್ತನ್ಗೆ. ಪೂರ ಬೋಟ್ ವಸದಿರ್ಲೆ. ನಮ್ಮ ಜವನೇರ್ ಮೂಲ ಮೂಲ ಮೀನ್ ಪತ್ತನೆ ವಸದಿ. ಏನ ತಿರ್ತಡ ಪಿತ್ತಡ. I ಮೂಲ್ತಲೆ ಗಾಲವಾಡ್ನ ಫೋಟೋಗೆ ಪೋಡು. ನೀರ್ದ ಬಸ್ ಬೈ ಬಾಂಡಿ ಬೈ నేనే ಬೈ ಬಾಂಡಿ. ಅಂದು. ಕೈಗೆ ಪ್ಲೇ ಮನೆ. ಮೊನ್ನೆಡ. ಈಜಿ ಮಾರ ಕೈ. ಗೊತ್ತಾಗ್ಬಜ್ಜಿ. ಬೇರೆ ಪಾಸ್ ಹಿಡ್ದಲೆ ಮಲ್ಲ ಕಾಮನ್ ಆಸಿಯರ್. ಖಾಲಿ ಗಾಳ. ಹೋಗ್ಬಿಟ್ಟು. ಇತ್ತನತ.